ಹಾಯ್ ಹಲೋ ನಮಸ್ಕಾರ. ಯಾನ್ ಮೋಕೆದ ತುಳುನಾಡ್ದ ಪೊಣ್ಣು Jeevitha. Welcome to my channel Jeevitha ಬೇರು ಅಸ್ತಲು ಟಾಕ್ಸ್. ಎಸ್, ಇನಿ ಕೂಡ ವಿಡಿಯೋ ಬೈದೆ, ಇನಿ ಕೂಡ ಹಾರರ್ ಸ್ಟೋರಿ ಒಟ್ಟಿಗೆ ಬೈದೆ. ಮಸ್ತ್ ಬಡ ಮಸ್ತ್ ಕಮೆಂಟ್ ಮಾಡ್ತಿರ್ತಾರೆ ಹಾರರ್ ಸ್ಟೋರಿ ಪನ್ಲೆ ಬಂದಂತ. Yeah, I am back with my horror story. ಕೇಂದ್ರ ನಿಕಲ್ ರೆಡಿ ಐತೆ? ಮಸ್ತ್ ಪೋಡಿ ಅಪ್ನಂಚಿನ story. So without wasting the time, let's start the video. ಒಂಜಿಲ್ಲಡ್ ಅಪ್ಪೆ ಅಮ್ಮೆರ್ ರಡ್ಡ್ ಪೊಂಜೋಕುಲು ಇಪ್ಪುವೆರ್. ಪ್ಲೇಸ್ ಓಲೊಂದು ಎಕ್ಸಾಕ್ಟ್ ಇಂಕ್ ನೆನಪಿಜ್ಜಿ, ಚೂರು ಸಮಯ ಆಂಡ್ ಆದ್, ಒಂಜಿ ನಿಯರ್ಲಿ 6 ಟು 7 ಇಯರ್ಸ್ ಆಂಡ್ ಈ ಒಂಜಿ ಇನ್ಸಿಡೆಂಟ್ ಆದ್. ಅಪ್ಪೆ ಅಮ್ಮೆ ರಡ್ಡ್ ಪೊಂಜೋಕುಲು ಇತ್ತಿನ ಒಂಜಿ ಇಲ್ಲ್. ಬಾರಿ ಶೋಕುಡು ಜೀವನ ನಡತೊಂದು ಇತ್ತಂಡ್. ಕಷ್ಟ ಇಜ್ಜಾಂಡ್. ಬೆನೊಂತೆರು, ಕೂಲಿದ ಬೇಲೆ ಬೆನೊಂತೀನಿ, ಅಪ್ಪೆ ಬೀಡಿ ಕಟ್ಟೊಂತೀನಿ. ಮಲ್ಲ ಮಗಲ್ ಡಿಗ್ರಿ ಆದ್ ನನ ಬೇಲೆಗ್ ಪೋಡು ಪನ್ಪುನ ಒಂಜಿ ಉದ್ದೇಶ ಇತ್ತಲ್. ಎಲ್ಯ ಮಗಲ್ 10ನೇ ಕ್ಲಾಸ್ ಡಿಪ್ಪೋಲ್. ಎಡ್ಡೆಡ್ ಜೀವನ ನಡತೊಂದಿಪ್ಪುಂಡು. ಒಯ್ಕ್ಲ ಒಂಜಿ ವಿಷಯಗ್ಲ ಕಷ್ಟ ಇಪ್ಪುಜಿ. ಬಡಪತ್ತ್ ಇತ್ತುಂಡಲ ನೆಮ್ಮದಿದ ಜೀವನ ಇಪ್ಪುಂಡು ಅಕ್ಲೆಗ್, ಗೊತ್ತಾಂಡೆ? ಆಂಡ ಆ ನೆಮ್ಮದಿ ದುಃಖಗ್ ಬದಲಾಪುಂಡು. ಎಂಚ ಪಂದ್ ಕೇನುವರ? ಅಕಲ್ನ ಇಲ್ಲದ ಬಲಭಾಗಡ್ ಒಂಜಿ ಗುವೆಲ್ ಇಪ್ಪುಂಡು. ಅಕ್ಲೆಗ್ ಟ್ಯಾಪ್ ನೀರ್ ಪಂದ್ ಇಜ್ಜಾಂಡ್ ಅಪಗ. ಒವ್ವೆ ಒಂಜಿ ನೀರ್ ಬೋಡಿತ್ತುಂಡಲ, ತರೆಕ್ ನೀರ್ ಬೋಡಿತ್ತುಂಡಲ, ದಾದಕ್ಲ ಬಡ್ ಒಯ್ಕಣಲ ಒಯ್ಕಣಲ ನೀರ್ ಬೋಡು ಪಂದ್ ಇತ್ತುಂಡ ಗುವೆಲ್ಡೆ ಒಯ್ಪೊಡಿತ್ತುಂಡು ಅಕಲ್. ಮಲ್ಲಾಲ್ ಇಲ್ಲಡಿಪ್ಪೋಲ್. ಅಪ್ಪೆ ಪನ್ಪೆರ್, ನಮಗ ನೀರಾವೊಡು, ಕುಂಟಡ್ದೆರುಂಡು, ಬಾಜಂದ ಕೆರು ಉಂಡು, ಅಂಚನೆ ಪರ್ರೆಲ ನೀರಾವೊಡು, ನೀರ್ ಒಯ್ತ್ ಕನಪನ, ಯಾ ಮುಲ್ಪ ಉಂತುವೆ, ಎಂಕ್ ಕೊರು, ಯಾವು ಲೇಕೊಡೊಂದು ಮೈಪುವೆ ಪಂದ್ ಅಪ್ಪೆ ಪನ್ಪೆರ್. ಮಗಲ್ ಪನ್ಪಲ್ ಮಲ್ಲಾಲ್, ಆ ಆವಮ್ಮ ಆವು, ಯಾ ಒಯ್ತ್ ಕನಪೆ ಆವು ಪಂತಂದು. ಒಯ್ಪೆರೆ ಪೋಪಲ್ ಕೊಡಪಾನ ಪತೊಂದು. ಆನಿ ಅಲ್ಲ ಟೈಮ್ ಸರಿ ಇಜ್ಜ ಪಂದ್ ಗೊತ್ತುಜ್ಜಿ. ಒಂಜಿ ಕೊಡಪಾನ ಒಯ್ಪುವಲ್, ಕೊನಪಲ್. ರಡ್ಡನೆ ಕೊಡಪಾನ ಒಯ್ಪುವಲ್, ಕೊನಪಲ್. ಅಂಚನೆ ಕೊನೊಂದಿಪ್ಪುವಲ್. ಆಂಡ ಅವು ಮಧ್ಯಾಹ್ನದ ಪೊರ್ತಾದಿಪ್ಪು. ಒಯ್ಪುವಲ್, ಕೊನಪಲ್. ಕುಡ ಲಾಸ್ಟ್ ಒಯ್ಪೆರಂದು ಪೋನಾಗ ಕೊಡಪಾನ ನೀರ್ ಜಿಂಜಿಂಡ್ ತನ್ನ ಒಯ್ತೊಂದುಲ್ಲಲ್. ಅಲ್ಲಿಗ್ ದಾದ ಗೊತ್ತುಜ್ಜಿ, ಐಟ್ ಕೊಡಪಾನ ಒಯ್ತಿಲ ಕಾಂಡ ದಾದ ಗೊತ್ತುಜ್ಜಿ, ಕೊಡಪಾನಲ ತಿರ್ತ್ ಬೂರ್ತುಂಡು. ಆ ಬಲ್ದ ರಭಸ ಪೋಪುನೊಟ್ಟಿಗೆ ಮೋಲ್ಲ ಗುವೆಲ್ದುಲೈ ಬೂಡ್ತಾರ್. ಅಪ್ಪೆ ಈ ಮಟ್ಟ ಕಾತೊಂದುಂಡು, ಮಗಲ್ ಬರ್ಪಲಿತ್ತೆ ಬಂದಂದು ನೀರ್ ಪತ್ತೊಂದು. ಅಪ್ಪೆ ಕಾಪುರು ಕಾಪುರು ಕಾಪುರು. ಅರೆಗ್ ಸೌಂಡ್ಲ ಗೊತ್ತಾಜಿ, ಅರ್ ಗೋಸ್ಟ್ ಮಂಜಿರ್ ಗೊತ್ತಾಂಡೆ? ಮಗಲೆಲ್ಲ ಕೊಡಪಾನ ನೀರ್ ಬುಡ್ಡಿ ಬಂತ ಅಂಚ ಗೋಸ್ಟ್ ಮಂದಿನಿ. ಏತ್ ಕಾತುನಲ ಮಗಲ್ ಬರ್ಪುಜಲ್. ಪೋಪೆರ್ ತೂಪೆರ್, ಮಗಲಿ ಚಲ್. ಕೊಡಪನ ತೋಚಿ ಬಲ್ಲು ಕೊಡಿಟುಂಡು. ಗುವೆಲ್ ನಿಲ್ಕನಗ ಮಗಲ್ನ ಪುನ ಉಂಡು. ಏರು ಆ ಅಪ್ಪೆಗ್ ಅವು ತೂಯೆರೆ ಅವು ಗೊಬ್ಬೆ ಪಾಡುವೆರ್. ಮಾತಾ ಊರ್ದ ಜನ ಸೇರುವೆರ್. ಒರೆಗೊರಿ ಒರೆಗೊರಿ ಕೇಂದ್ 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 ಜನ ಸೇರುವೆರ್. ನೀರ್ಗ್ ಜಪ್ಪುವೆರ್. ಓಲ ಬದುಕಾಯೆರಾಂಡ ಬದುಕಾಗ ಪಂದ್. ಆಂಡ ಕಾಲ ಕೈ ಮೀರ್ದ್ ಪೋದಿಪ್ಪುಂಡು. ಆಲ್ ಪ್ರಾಣನ್ ಬುಡ್ದಿಪ್ಪುವಲ್. ಆಂಡ್ ಪುನ ದೆಪ್ಪುವೆರ್. ಸಾವು ಆಪುಂಡು, ಮರಣ ಆಪುಂಡು, ಸಾವುಲ ಆಪುಂಡು. ಚೂರು ದಿನ ಬೊಕ್ಕ ರಾತ್ರದ ಪೊರ್ತುಡು ಮೆಗ್ದಿಗ್ ಪಂಡ ಅಲ್ಲ ಸೈತನಲ್ಲ ಮೆಗ್ದಿಲ್ಲತೆ ಅಲೆಗ್ ಅಲ್ಲಪುದ ರಶ್ಮಿ ಬಂದಂದು ರಚ್ಚು ಪಂದ್ ಲೆಪ್ಪುನ್ ಗೆಲ್ಲಡು. ರಾತ್ರದ ಪೊರ್ತುಡು ಆಲ್ ಟೆಂತ್ ಅದೇ ಓದೊಂತಲಿಗೆ ನಾನು ಎಕ್ಸಾಮ್ ಪ್ರಿಪೇರ್ ಆಡ್ ಬಂದದ್ದು. ರಾತ್ರಿ ಒಂಜಿ ಒಂಜಿ 10:45 ಆ ಟೈಮ್ ದಾನ್ನ ರಚ್ಚು ಯಾನ್ ಪಿದೈ ಉಲ್ಲೆ, ರಚ್ಚು ಯಾನ್ ಪಿದೈ ಉಲ್ಲೆ, ಹೊರ ಬಲಗೆ ಪಿದೈ ಏಕ್ ನಿಂಡ ಪಾತೆರುಡು ವಾಯ್ ಬರ್ಪುಂಡು. ಮೊಲೆಗ್ ಶಾಕ್ ಆಪುಂಡು. ಪತ್ತೊಂಜರದ ಪೊರ್ತುಡು ಏರಾದಿಪ್ಪು ಎನ್ನಲ್ಲಿಪ್ಪುನು ಸ್ವರ ಅಕ್ಕ ಲೆಕ್ಕ ಉಂಡು. ಅಕ್ಕ ಬರ ಚಾನ್ಸ್ ಇಜ್ಜತ್ತ? ಅಕ್ಕ ಸೈದಲ್ ಇದು ಅಕ್ಕತ್ ತುಕ ಪಿದೆ ಪೋಕ ಪಂದ್ ಎನ್ನುವಲ್. ಆಂಡ ಅಮ್ಮ ಉಂತಾವೆರ್ ಸಡನ್ ಓಡೆಗಿ ಪೋಪುನು ಕೇನುವೆರ್. ಕೋಡೆಗಿ ಚಿಪ್ಪು ಜನ ಓದರಿ ಓದಾಂಡ ಅತ್ತಮ್ಮ ಪಿದೈ ಲೆತ್ತಿಲಕಾಂಡ್ ರಚ್ಚು ಬಲ ಬಲ ಪಂದೊಂದು ಐಕ್ ಅಮ್ಮ ನೆರ್ಪೆರ್ ಪೋಚಿ ಕುಲ್ಲು ಪನ್ಪೆರ್ ಅರೆಗ್ ಒರ ಆಪುಂಡು ಏರ್ ಲೆಪ್ಪುನ ಬಾರ್ ಪಿದೈ ಪೋಪೆ ತೂಪೆರ್ ದಾಲ ಇಜ್ಜಿ ಅಂಚ ತೂಪೆರ್ ದಾಲ ಇಜ್ಜಿ ಏರ್ಲ ಇಜ್ಜೆರ್ ಲೈಟ್ ಆಫ್ ಮನ್ಪುವೆರ್ ಬಾಕಿಲ್ ಪಾಡೆರೆ ಪಂದಾನಗ ಟಬಕ್ಕ ಸೌಂಡ್ ಆಪುಂಡು ಸೌಂಡ್ ಓಲಾಯಿನಿ ಗುವೆಲ್ಡಲ್ಪ ಆಲ್ ಸೈತಿನಲ್ಲ ಪೊಪ್ಪ ಅಮ್ಮ ಎಲ್ಯಾಲ್ ಮಾತ ಪೋ ತೂಪೆರ್ ದಾದ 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 ಪಂದ್ ಟಾರ್ಚ್ ಮಾತ ಪಾಡೊಂದು ತೂಪೆರ್ ಅಲ್ಪ ಗುವೆಲ್ದ ಕೈತ ಲೈಟ್ ಇಜ್ಜಿ ದಾಲ ಇಜ್ಜಿ ನೀರ್ಲ ಬಂದೊಂದಿಜ್ಜಿ ಸೌಂಡ್ ದಾದ ತೆರಿಯುಂದು ಬರೆದಿಜ್ಜತ್ ತೆರಿಯೊಂದಿಜ್ಜಿ ಜಪ್ಪುವೆರ್ ಆಪುಂಡು ಕುಡ ರಡ್ಡ್ ದಿನ ಆಪುಂಡು ಕುಡ ರಾತ್ರಿದ ಪೊರ್ತುಡು ಜೆತ್ತಿಪ್ಪುನಗ ಬಾಕಿಲ್ ಬೊಟ್ಟುನ ಸೌಂಡ್ ಕೇಂಡು ಮೆಗ್ದಿಗ್ ರಶ್ಮಿಗ್ ಪೋಪಲ್ ಬಾಕಿಲ್ ದೆಪ್ಪುನ ಧೈರ್ಯ ಇಜ್ಜಿ ಮೊಲೆಗ್ ಆಂಡ ಈ ನಮ್ನೆ ಬಾಕಿಲ್ ಏರ್ ಬೊಟ್ಟೊಂದಿಪ್ಪೆರ್ ನಿರಕರದಕ್ಲ್ ಮಿನಿ ಆದಿಪ್ಪು ದಾದ ಹೆಲ್ಪ್ ಮಿನಿ ಬೋಡು ಹುಷಾರಿಜ್ಜಂದೆ ಮಿನಿ ಇಪ್ಪ ಪಂದ್ ಮೂಲು ದೆಪ್ಪೆರೆ ಪೋಪಲ್ ದೆಪ್ಪುವಲ್ ದಾಲ ಇಜ್ಜಿ ಏರ್ಲ ಇಜ್ಜೆರ್ ಎನ್ನುವಲ್ ಬಾಕಿಲ್ ಏರ್ ಬೊಟ್ಟಿನ ಪಂಡ ಏರ್ಲ ಇಜ್ಜೆರತ ಪಂದ್ ಬಾಕಿಲ್ ಪಾಡುವಲ್ ಪೋಡಿದ್ ಪೋಪಲ್ ಪೋಜೆಪ್ಪಲ್ ಅಲ್ನ ರೂಮ್ ಅಲೊಡ್ತಿಯೇ ಜೆಪ್ಪುನು ಅಲ್ನ ರೂಮ್ ದುಂಬು ಅಕ್ಕನೊಟ್ಟಿಗೆ ಜೆತ್ತೊಂತಿನತೆ ಇತ್ತೆ ಅಲೊಡ್ತಿಯೇ ಜೆಪ್ಪುನು ಜೆತ್ತುದೊಂತೆ ಪೊಡ್ತಾನಗ ಅಲ್ನ ತರೆ ಪೂಜೊಂದುಂಡುಗೆ ಇಂಚ ಅಲೆಗ್ ಆಪುಂಡು ಅಮ್ಮ ಪೊಪ್ಪ ಆ ರೂಮುಡು ಉಲ್ಲೆರ್ ಏರುಂದು ಎನ್ನ ತರೆ ಪೂಜುನು ಪಂದ್ ವರ್ದ ತಿರ್ಗುವಲ್ ಏರ್ಲ ಇಜ್ಜಿ ಆಂಡ್ ಕಣ್ಣು ಮುಚ್ಚುವಲ್ ಗಟ್ಟಿ ಕಣ್ಣು ಮುಚ್ಚುವಲ್ ಮಂದೆಡ್ ಪೊತ್ತು ಜೆಪ್ಪುವಲ್ ಕುಡೊಂತೆ ಪೊಡ್ತಾನಗ ಕೆಬಿತಲ್ಪ ರಶ್ಮಿ ರಶ್ಮಿ ಈ ಬರ್ಪನೆ ಎನ್ನೊಟ್ಟಿಗೆ ರಶ್ಮಿ ಈ ಬರ್ಪನೆ ಎನ್ನೊಟ್ಟಿಗೆ ಎಂಕ್ ಏರ್ಲ ಇಜ್ಜೆರ್ ಪಾತೆರ್ರೆ ಎಂಕ್ ಮಸ್ತ್ ಪಾತೆರುಂಡು ಈಯನೊಟ್ಟಿಗೆ ಬರ್ಪನಾ ಪಂದ್ ಕೆಬಿತಲ್ಪ ವಾಯ್ಸ್ ಗುನು ಗುನು ಪನೊಂದುಂಡುಗೆ ಆಲೆಗ್ ಚಳಿಟ್ ಮೈ ಕುಂಬಾರ್ದು ಪೋಪುಂಡು ಗೊತ್ತಾಂಡೆ ಅಮ್ಮ ಪಂದ್ ಗೊಬ್ಬೆ ಪಾಡುವಲ್ ಆಲ್ ಅಮ್ಮ ಪೊಪ್ಪ ಮಾತ ಲಕ್ಕ್ದ್ ಬರ್ಪೆರ್ ದಾದಾಂಡ್ ದಾಯೆ ಗೊಬ್ಬೆ ಪಾಡೊಂದುಲ್ಲ ಅಂಚ ಕೇನುವೆರ್ ಅತ್ತ್ ಅಕ್ಕ ಲೆತ್ತೊಂತಲ್ ಅಕ್ಕ ಬಲ ಪಂಡಲ್ ಅಕ್ಕ ಲೆತ್ತೊಂತಲ್ ಅಕ್ಕ ಬಲ ಪಂಡಲ್ ಇಂಚೆನೆ ಕನವರಿಸೊಂದಿಪ್ಪೊಲು ಗೊತ್ತಾಂಡೆ ಅಲೆ ಚಳಿ ಜ್ವರ ಬತ್ತಿಲಕ ಆದಿಪ್ಪುಂಡು ಆಂಡ್ ಕಾಂಡ ಮುಟ್ಟ ಕಾಪುವೆರ್ ಆಂಡ ಅಪಗ ದೇವೆರ್ನ ಪ್ರಸಾದ ಮಾತ ಪಾಡುವೆರ್ ಕಾಂಡ ಮುಟ್ಟ ಕಾಪುವೆರ್ ಲೆತ್ತೊಂದು ಪೋಪೆರ್ ಮರ್ದ್ಗ್ ಎಂಚಿನ ಮರ್ದ್ ಮಂತ್ಂಡಲ ಅಲ್ನ ಜ್ವರ ಕಮ್ಮಿ ಆಪುಜಿ ಲಾಸ್ಟ್ಗ್ ಲಾಸ್ಟ್ಗ್ ಮಂತ್ರವಾದಿನ ಲೆತ್ತೊಂದು ಪೋಪೆರ್ ಅವ್ಲು ನೂಲು ಕಟ್ಟುವೆರ್ ನೋ ಯೂಸ್ ಕಮ್ಮಿ ಆಪುಜಿ ಇಲ್ಲಡೆ ಬರ್ಪೆರ್ ಜೆತ್ತುಪ್ಪೊಲು ಆ ಸೈಡ್ ಗೋಡೆದಂಚಿ ಮೋನೆ ಪಾಡ್ದಿಪ್ಪುನಗ ಸಡನ್ ಇಂಚ ಲೆತ್ತಿಲಕ ಆಪುಂಡು ಕಣ್ಣು ಬುಲ್ಲಾವಲ್ ಕಣ್ಣು ಬುಲ್ಲಾನಗ ಅಲ್ಲ ಅಕ್ಕ ವಿಕಾರ ರೂಪ ಪಂಡ ನೀರ್ಗ್ ಬುಡ್ದು ಸೈದಿನತೆ ವಿಕಾರ ರೂಪ ಇಪ್ಪುಂಡು ಪೋಡಿದ್ ಪೋತಿನ ಪೊಣ್ಣು ನನಾತ್ ಪೋಡಿದ್ ಪೋಪಲ್ ಆಂಡ್ ಕಾಂಡೆ ಲಕ್ಕ್ದ್ ಪನ್ಪಲ್ ಅಕ್ಕನ್ ತೂಯ ಅಮ್ಮ ಅಕ್ಕನ್ ತೂಯ ಪೊಪ್ಪ ಅಕ್ಕ ಮಸ್ತ್ ಕೋಪಡಿತ್ತಿಲಕ ಇತ್ತುಂಡು ಮೋನೆ ಮಸ್ತ್ ವಿಕಾರ ಇತ್ತುಂಡು ಮೋನೆ ಪಂದ್ ಮೊಕ್ಲೆಗ್ ಗೊತ್ತಾಪುಂಡು ಉಂದು ಮಲ್ಲಲ್ನ ಉಪದ್ರ ಪಂದ್ ಆಂಡ್ ಒಂಜಿ ವ್ಯಕ್ತಿನ್ ಎಲ್ಲೆಡೆ ಲೆಪ್ಪಾವೆರ್ ವ್ಯಕ್ತಿ ತೂಪೆರ್ ಇಲ್ಲ್ ತೂನಗ ಇಲ್ಲ್ಡ್ ದಾಲ ತೊಂದರೆ ಇಜ್ಜಿ ತೊಂದರೆ ಇಪ್ಪುನ ಓಲ್ ಪಂಡ ಆ ಬಲತ್ತ ಮೇಟ್ ಇಪ್ಪುನ ಗುವೆಲ್ಡ್ ಆ ಬಲತ ಮೇತ ಗುವೆಲ್ಡ್ ಫಸ್ಟ್ ಗೆ ಒಂಜಿ ಶಕ್ತಿ ಇತ್ತುಂಡು ಶಕ್ತಿ ಪಂಡ ಎಡ್ಡೆ ಶಕ್ತಿ ಇತ್ತು ದುಷ್ಟ ಶಕ್ತಿ ಅವು ಮಧ್ಯಾಹ್ನದ ಪೊರ್ತುಡು ಈ ಪೊಣ್ಣು ನೀರು ಒಯ್ಪುನಗ ಪೊಣ್ಣನ್ ಒಯ್ತುಂಡು ಅನ್ಯಾಯವಾದ್ ಒಂಜಿ ಜೀವ ಪೋಂಡು ಆಂಡ ಇತ್ತೆ ಆ ಗುವೆಲ್ಡ್ ಇಪ್ಪುನು ಈ ಪೊಣ್ಣನ ಆತ್ಮ ದಾಯೆ ಪಂಡ ಬೋಡು ಪಂದ್ ಸೈಡ್ ನತ್ತದೆ ಅಚಾನಕ್ ಮರಣ ಆಯಿನವು ಬದುಕೊಡು, ಬೇಲೆಗ್ ಪೋಡು, ಅಮ್ಮ ಪೊಪ್ಪನ ಎಡ್ಡೆಡ್ ತೂವೊಡು ಪನ್ಪಿನ ಆಸೆ ಪತ್ತೊಂದಿನ ಒಂಜಿ ಪೊಣ್ಣು ಜೀವನ ಕಳೆಯೊನ್ವಲ್ ಬೇಗೊಡು, ಎಲ್ಯ ಪ್ರಾಯೊಡು ಜೀವನ ಕಳೆಯೊನ್ವಲ್. ಅಣ್ಣೆ ಗುವೆಲ್ದಂಚಿ ಪೋಪೆರ್. ಆ ವ್ಯಕ್ತಿ ಬೈದಿನ ವ್ಯಕ್ತಿ, ಶಕ್ತಿದ ವ್ಯಕ್ತಿ ಗುವೆಲ್ದಂಚಿ ಪೋಪೆರ್. ಗುವೆಲ್ದಂಚಿ ತೂನಗ ಫುಲ್ ನೆಗೆಟಿವ್ ಎನರ್ಜಿ ತೋಜೊಂದುಂಡು. ಗುವೆಲ್ದಂಚಿ ಪೋನ ಒಂಥರ ಒಯ್ತಿಲಕ ನೆಗೆಟಿವಿಟಿ ಒಯ್ತಿಲಕ ಆಪುಂಡು. ಆರು ಪನ್ಪೆರ್ ಗುವೆಲ್ ಮುಚ್ಚೋಡು, ಇಜ್ನ ಬಾರಿ ಬಂಗು ಉಂಡು ಪಂದಂದು. ಆಂಡ್ ಐಕ್ ವ್ಯವಸ್ಥೆ ಮಾತ ಆಪುಂಡು. ಆಂಡ ಗುವೆಲ್ ಮುಚ್ಚರ ಬತ್ತಿನ ವ್ಯಕ್ತಿನಕ್ಲೆಗ್ ಮಾತೆರೆಗ್ಲ ಪೆಟ್ಟಾಪುಂಡು. ಪೆಟ್ಟು ಪಂಡ ಅಕ್ಲಕ್ಲೆಗ್ ಪೆಟ್ಟತ್ತು ತಾಗುಂಡು. ಅಕ್ಲು ಮನ್ಪುನ ಬೇಳ ಅಕ್ಲು ಬತ್ತನ ಪಿಕ್ಕ ಸವಡ ಇಟ್ಟು ಮತ್ತೆ ಅಕ್ಲೆಗ್ ಪೆಟ್ಟು ಬೂರುಂಡು. ಅಕ್ಲ ಕಾಲಿಗೆ ಅಕ್ಲೆ ಪೆಟ್ಟು ಬೂರುಂಡು. ಅಣ್ಣೆ ಪೋ ವ್ಯಕ್ತಿ ಪೋಪೇರು ಕೂಡ ಆ ತೈತಿನಟ ಪಾತೇರುವೆರು. ದಾಯಿ ನಮ್ನೆ ಉಪದ್ರ ಕೊರೊಂದುಲ್ಲ, ನಿಕ್ ಮೋಕ್ಷ ತಿಕ್ಕವಲಕ ಯಾನ್ ಮನ್ಪುವೆ, ಈ ಈ ಜಾಗನ ಬುರ್ದು ಪೋಪಂದು ಪನ್ಪೇರು. ಆ ಶಕ್ತಿ ಆ ಪೊಣ್ಣು ಒತ್ತೊಂಜಲು ಯಾನ್ ಪೋಪುಜಿ, ಯಾನ್ ಪೋಡು, ಇದು ಎನ್ನ ಇಲ್ಲು, ಎನ್ನ ಇಲ್ಲದ ಜಾಲ್ಡ್ ಇಪ್ಪುನ ಗುವೆಲು. ಈ ಏರ್ ಕೇಂದ್ರ ಪಂದ ವ್ಯಕ್ತಿಡ ಕೇಂದ್ರ ಆ ಪೊಣ್ಣು ಕೇನ್ವಲ್ ಕಣ್ಣೆ ಪನ್ಪೇರು. ಅಂದು ನಿಂದಿಲ್ಲದ ಜಾಗ ಅಂದು ಆಂಡ ಇತ್ತೆ ಈ ಜೀವಡಿಚ್ಚ ಈ ಆತ್ಮ ನಿಕ್ಕ ಒವ್ವೆ ಹಕ್ಕಿಜ್ಜಿ, ನಿಕ್ಕ ಮೋಕ್ಷ ತಿಕ್ಕವನಂಚಿನ ಬೇಲೆನಿ ಯಾನ್ ಮನ್ಪ ಬಂದು ಪನ್ನಗ ಈ ದಾಯ ಬುಡ್ದು ರಡಿಜ ಬಂದು ಪನ್ನಗ ಅಲ್ ಪನ್ಪಲ್ ಎಂಕೆನ್ನ ಮೆಗ್ದಿನೊಟ್ಟಿಗೆ ಎನ್ನ ಅಮ್ಮ ಪಪ್ಪನೊಟ್ಟಿಗೆ ಇಪ್ಪೊಡು ಬಂದಂದು. ಕಣ್ಣೆ ಪನ್ಪೇರು ಜೀವಡಿಪ್ಪುನ ಕೀ ಪಂತುಂಡ ಅಂದ್ ಆಂಡ ಈ ಕರೆದು ಪೋತ ನನ ಈ ಅಕ್ಲೊಟ್ಟಿಗೆ ಇಪ್ಪರ ಆಪುಜಿ, ದೇವೇರ್ನ ನಿಯಮವು ಪುಟ್ಪುಜಲ್ ಎಡ್ಡಿ ಇಲ್ಲದಕ್ಲಿಗೆ ಪ್ರಾಬ್ಲಮ್ ಕೊರ್ಪಲ್ ತೊಂದರೆ ಪಂಡ ಪ್ರತಿಯೊರಿಯನ ಮೇಟ್ ಆಳ್ ಬರೋದಿಪ್ಪಲ್. ಅಮ್ಮನ ಕೈಗೆ ನೂಲು ಕಟ್ಟಂಡ ಅಮ್ಮೇರ್ನ ಕೈ ಇಟ್ಟು ಬರು, ಅಮ್ಮೇರ್ನ ಮೇಕ್ ಬರ್ಪನು, ಅಮ್ಮೇರ್ನ ಕೈಗೆ ನೂಲು ಕಟ್ಟಂಡ ಮೆಗ್ದಿನ ಮೇಕ್ ಬರ್ಪನು, ಮೆಗ್ದಿನ ಮೇಕ್ ಬರ್ತನ ವಿಪರೀತ ಕಿರುಕುಳ ಕೋರು ಅಂತ ಗೋಡಿನ ತಲೆಗೆ ಹಾಕೊನ್ನು ಒಟ್ರಾಸಿ ಪರ್ಕೊನ್ನು ಇಂಸ ಮಾತ ಮಂತು. ಲಾಸ್ಟಿಗೆ ಇಲ್ಲಡು ಒಂಜಿ ಹೋಮ ಮನ್ಪೆರ ರೆಡಿ ಮನ್ಪುರ ಆ ವ್ಯಕ್ತಿ. ನಾನಾತು ಹೋಮ ಸ್ಟಾರ್ಟ್ ಆವಡಾತೆ ಬಂದು ಪನ್ನಗ ಇಲ್ಲದ ಸೋಕೆ ಸಿಪ್ಪುಂಡು ಆಯ್ತುಲೇ ಅಲ್ಲ ಪ್ರೈಸ್ ಮಾತು ಇಪ್ಪುಂಡು, ಪ್ರೈಸ್ ಈ ಫ್ರೇಮ್ ಮಾತ, ಆ ಪ್ರೈಸ್ ಫ್ರೇಮ್ ಮಾತು ಒಂಜೊಂಜಿ ತಟ ಪಟ ತಿರ್ತು ಬೂರುಂಡು. ಆ ವ್ಯಕ್ತಿನ ಮೇಕ್ ದಕ್ಕೆರ ಸುರು ಮನ್ಪುಂಡು. ಪಡ ವ್ಯಕ್ತಿ ದಕ್ಕು ನೀರು ಬಂದು ತೋಜುಜಿ ವಸ್ತು ಬತ್ತು ಬೂರೊಂದುಂಡು ಮೇಕ್ ಫುಲ್ ಪೋಡಿದ ಪೋಪೇರು ಇಲ್ಲದಕ್ಕಿಲ್ಲ ತೂದು ಎಂಚಿನ ಆವೊಂದುಂಡು ಇಲ್ಲಡು ಪಂದಂದು. ಆ ವ್ಯಕ್ತಿ ದೈವ ದೇವರನ್ನ ಅನುಗ್ರಹ ದೆತ್ತೊಂದು ಕಡೆಕ್ಲ ಪೂಜೆನ ಸ್ಟಾರ್ಟ್ ಮನ್ಪುವೆರು. ಪೂಜೆ ಆದ್ ಆ ಪೊಣ್ಣನ ಆತ್ಮನ ತಾರೈಡ್ ಬಂಧನ ಮನ್ಪುವೆರು. ಆ ಗುವೆಲ್ಲ ಮುಚ್ಚಿದು ಪೋಪುಂಡು, ಅಕ್ಲೆ ನೀರ್ದ ವ್ಯವಸ್ಥೆ ಬೇತೆ ಕೊಡಿಡ ಆಪುಂಡು. ಇತ್ತ ಆ ರಶ್ಮಿ ಮದ್ಮೆ ಆತನು, ಇತ್ತ ಆ ರಶ್ಮಿಗ್ ಮದ್ಮೆ ಆತನು. ಅಲ್ಲ ಅಪ್ಪ ಅಮ್ಮ ಲೆಟ್ಟಿಡು ಹುಷಾರು ಉಳ್ಳೇರು, ಅಕ್ಕನ ನೆನಪುಡು ಜೀವನ ಪೋಂದುಂಡು ಅಕ್ಕಲ್ನಲ್ಲ. ಇಂದು ಇನ್ನಿತ ಸ್ಟೋರಿ ನೆಟ್ ದಾದ ಪನ್ಪುಂಡು ಪಂಡ ಅವೇ ಪನ್ಪೆರತೆ ಪೊರ್ತತ್ತಂದಿನ ಪೊರ್ತುಡು ನಮ್ಮ ಪೋಯರ ಬಲ್ಲಿ ಪಂದಂದು. ಒವ್ವೆ ಜಾಗಗ್ಲಾತೆ ಈವನ್ ಕಡಲುಗ್ಲ ಪೋಯರ ಬಲ್ಲಿ ಪನ್ಪೇರು. ಹಿರಿಯಕಲು ಒಂಜಿ ಪಾತೆರ ದೀತೆರು ಪಂದು ಪಂಡ ಐಕೊಂಜಿ ಅರ್ಥ ಉಂಡು ಪಂದ ಅರ್ಥ ಒವ್ವೆ ಅರ್ಥ ಇಜ್ಜಂದ ಹಿರಿಯಕಲು ಒಂಜಿ ಇಂಚ ರೂಲ್ಸ್ ಮತ ಮಂತಿ ಇಪ್ಪುಜೆರು ಗೊತ್ತಾಂಡೆ. ಮಧ್ಯಾಹ್ನದ ಪೊರ್ತುಡು ಗುವೆಲ್ದ ನೀರು ಒಯ್ಪೆರ ಬಲ್ಲಿ, ಸಮುದ್ರದಂಚಿ ಪ್ಲೇಸ್ಗೆ ಪೋಯರ ಬಲ್ಲಿ, ಕೆಲವು ಅಂಚಿನ ಪಾತೆರಲು ಉಂಡು ಅವೆನ್ ನಮ್ಮ ಅನುಸರಿಸೋಡು. ಐಕೆ ನಮ್ಮ ಜಾಗೃತೆ ಮನ್ಪೋಡು, ನಮ್ಮ ಇಲ್ಲದಕ್ಲೇನು ಜಾಗೃತೆ ಮನ್ಪುನ ಕರ್ತವ್ಯ ನಮ್ಮ. ಸೊ ಇಂಥ ಸ್ಟೋರಿ ಇಷ್ಟ ಪಂದು ಎನ್ನುವೆ. ಎಸ್, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಅಂಚೆನೆ ನಿಕ್ಲ ಮಿನಿ ರಿಯಲ್ ಹಾರರ್ ಸ್ಟೋರಿ ಆತ ನಿಕ್ಲ ಮಿನಿ ಗೊತ್ತಿತ್ತಂಡ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿನ ಎನ್ನ ಚಾನಲ್ ಕೊಡ್ತೆ. ತೂಲೆ ಅವ್ಲು ಎಂಕ್ ತೆರಿಪಾಲೆ ಯಾನ್ ಮುಲ್ಪ ಪನ್ಪೆ. ಎಸ್, thank you. Subscribe ಮನ್ಪೆರೆ ಮರಪೊಡ್ಚಿ. Thank you.